ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಒಡದಿಂಜಿನ ಸೊಲ್ಮೆಲ ಏನೇ ಮನ್ಪುನಂಚಿತ್ತಿನ ಅಟ್ಟೆಲ ತೆತ್ತಿದ ದಮ್ ಬಿರಿಯಾನಿ ಏನೇ ಮುಟ್ಟ ನಮ್ಮ ಚಾನಲ್ಡ ಮಸ್ತ್ ಬಿರಿಯಾನ್ದ ಅಟ್ಟೆಲ ಮಲ್ತದ ನಿಖಲ ತೂದತ್ತಿಜರಡ ತುಳು ಭಾಷೆಡೆ ಬಿರಿಯಾನಿ ಪನ್ಪಿನ ಪ್ಲೇಲಿಸ್ಟ್ ಉಂಡು ಆ ವಿಡಿಯೋದ ಅಕ್ಕೇರಿಡುಂಡು ಸುರುಕಾದ ಒಂದು ಮಲ್ಪೆರೆ ಬೋಡುಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿರಿಯಂಗ. ಈ ಬಿರಿಯಾನಿ ಮಲ್ಪೆರೆ ನಮ್ಮ 15 ಬೈಪದೀತಿ ನಂಚಿತ್ತಿನ ತೆತ್ತಿದೆ ತಂದ 15 ತೆತ್ತಿಗೆ ಸುಮಾರು 750 ಗ್ರಾಮ್ಸ್ ಹಿಡ್ದು 80 ಗ್ರಾಮ್ಸ್ ಮುಟ್ಟ ಬಾಸ್ಮತಿ ಅರಿ ಆಜಿನೀರುಳ್ಳಿ ಉದ್ದ ಮುರ್ದಿ ಒನ್ಲೆ ಮುಕ್ಕಾಲ್ ದಾತ ಅಂಶ ಕಚ್ಚು ಮಲ್ಪನಗ ಗಲಸ್ಲೆ ಒರಿಜಿನ ಕಾಲು ಅಂಶ ಅರಿ ಬೇಪಾವನಗ ಗಲಸ್ಲೆ. ಸಾಮಾನ್ಯವಾದ ಬಿರಿಯಾನಿ ಮಲ್ಪನಗ ಕೆಲವೇರು ಟೊಮೆಟೊ ಗಲಸು ಜೀರೆ ನಮ್ಮ ಮುಲ್ಪ ರಡ್ ಟೊಮೆಟೊ ಸಣ್ಣ ಮುರ್ದಿ ಒಂದ ಒಂಜಿ ಕಟ್ಟೆ ಕೊತ್ತಂಬರಿ ತೊಪ್ಪು ಸಣ್ಣ ಮುರ್ದಿ ಒನ್ಲೆ ಅರ್ಧ ಕಟ್ಟೆದಾತ ಪುದೀನ ಸಣ್ಣ ಮುರ್ದಿ ಒನ್ಲೆ ಐನಕಾಯಿ ಮುಂಚಿ ಸಣ್ಣ ಮುರ್ದಿ ಒನ್ಲೆ ರಡ್ಡು ಮಲ್ಲ ಚಮಚೆಡು 10 ನಾತ್ ಇಲ್ಲಡೆ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿ ಒಂಜಿ ಎಲ್ಲಿ ಚಮಚೆಡು 10 ನಾತ್ ಮಂಜಲ್ ತೆತ್ತಿದ ಬಿರಿಯಾನಿ ಮಲ್ಪನಗ ಸಾಮಾನ್ದ ಪ್ರಮಾಣ ಕಡಿಮೆ ನಮ್ಮ ಮುಲ್ಪ ಒಂಜಿ ಎಲ್ಲಿ ಚಮಚೆದಾತ ಜೀರಿಗೆದ ಪುಡಿ ಗಲಸೊಂದಿಲ್ಲ ಒಂಜೆಗೆ ಮೂಜೆದ ಲಕ್ಕ ಮೂಜಿಯಲ್ಲಿ ಚಮಚೆಡು 10 ನಾತ್ ಕೊತ್ತಂಬರಿದ ಪುಡಿ ನಮ್ಮ ಮುಲ್ಪ ರಡ್ಡರೆ ಎಲ್ಲಿ ಚಮಚದಾತ ಕೆಂಪು ಮುಂಚಿದ ಪುಡಿ ಗಲಸೊಂದಿಲ್ಲ. ತೆತ್ತಿದ ಬಿರಿಯಾನಿಗೆ ಗರಂ ಮಸಾಲೆದ ಪುಡಿ ಕಡಿಮೆ ಆಣಲ್ಲ ನಮ್ಮ ಈನಿ ಒಂಜಿ ಮಲ್ಲ ಚಮಚೆಡು 10 ನಾತ್ ಗರಂ ಮಸಾಲದ ಪುಡಿ ಪಾಡೊಂದಿಲ್ಲ ದಾಯಪಂಡ ನಮ್ಮ ಇಡೀ ಗರಂ ಮಸಾಲೆ ಗಲಸೊಂದಿಜ್ಜ ಸುಮಾರು ಎನ್ಪೊಡ್ದು ಸೊಂಪ ml ಮುಟ್ಟ ಬೆಂಜನ ಪಂಡ ಉಡುಪಿದ ತುಳುಟು ಕೊಜಪು ಮೂಜಿ ಮಲ್ಲ ಚಮಚೆಡು 10 ನಾತ್ ಗೇರ್ ಬೀಜ ಒಂಜಿ ಇಡೀ ಪಂಡನ್ ಈರೆ ನೂದೆಗೆ ಸುಮಾರು ಸಂಪತ್ತೊಂಬ ಇಲ್ಲಾಡು ಈ ಗಿಡ ಉಪ್ಪಂದು ಇಜ್ಜಾಂಡ ಪಾಡ್ಜಿಡಾಂಡ್ ಒಂಜಿ ಚಿಂಟಿದಾತ ಕೇಸರಿ ಉಪ್ಪು ರುಚಿಕ್ ತಕ್ಕ. ಸಾಮಾನ್ಯವಾದ ಬಿರಿಯಾನಿ ಮಲ್ಪನಗ ನಮ್ಮ ಎಣ್ಣೆ ಗಲಸುಜ ಖಾಲಿ ನೈಟೆ ಮಲ್ಪುನಿ ಆಂಡ ಇನಿ ನಮ್ಮ ಇಲ್ಲಾಡು ನೆಯ್ ಜಾಸ್ತಿ ಇಜ್ಜಾಂಡ್ ಐಕೆ ಕೇವಲ 21 ಗ್ರಾಮ್ಸ್ ತಾತ್ ಮಾತ್ರ ಗಲಸದಿನಿ ಒರಿಜಿನ 100 ಗ್ರಾಮ್ಸ್ ತಾತ್ ಸನ್ಫ್ಲವರ್ ಎಣ್ಣೆ ಸುರುಕಾದ ಬೈಪದೀತಿ ನಂಚಿತ್ತಿನ ತೆತ್ತಿನ ಒಂತೆ ನೈಟ್ ಅಂಚಿನ ಎಣ್ಣೆಡೆ ಕಾಯಾಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬೋಗೋಣಿದೆ ತೊಲ್ಲೆ ಬೋಗೋಣಿಗೊಂತೆ ಬೆಚ್ಚ ಮುಟ್ಟನಗ ನೆಯ್ ಕರಪಲೆ ಇತೆ ನೈ ಕರಾವನಗ ಎಣ್ಣೆ ಮೈಪ್ಲೆ ಇತೆ ಎಣ್ಣೆ ಕಾಯನಗ ಒಂಜೆಂಜೆ ತೆತ್ತಿಂದಿ ಉಂಪೋಲೆ ಇತೆ ತೆತ್ತಿನ ಹದ ತೊಟ್ಟು ಕಾಯಲೆ ಒಟ್ಟಾರೆ ನಮಕೊಂಜಿ ಹದ ಬಣ್ಣ ಬರೋಡಾತೆ ಆಂಡ ಕಾಯನೆಡ್ ದಾವರ ಬಿರಿಯಾನಿ ಆವನಗ ತೆತ್ತಿ ಲಾಯ್ಕ್ ರುಚಿಯಾದ ಬರ್ಪುಣ. ಇತ್ತೆ ತೆತ್ತಿದ ಮೆತ್ತ ಹದ ಬಣ್ಣ ಬನ್ನಗ ದೆಪ್ಲೆ ಇತ್ತೆ ಅವೇ ಎಣ್ಣೆಗೆ ಮುಕ್ಕಾಲ್ ದಾತ ಉದ್ದ 3 ದೀತಿ ನಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿ ಒಂತೆ ಬೇಗ ಕಾಯವೇರೆ ಸುಲುವಾದ ಒಂತೆ ಉಪ್ಪು ಬೆರ್ಕಲೆ ಅಂಚನೆ ಮಕ್ಪುಲೆ ಒಂಜಿ ಮರ್ಗಿಳು ನೀರುಳ್ಳಿ ಲಾಯಕೆ ಕಾಯಂದು ಉಪ್ಪನಗ ಅರಿ ಬೇಪಗ ಐಕ್ ಬೋಡಾದ ಕುಡೊಂಜಿ ರೇಂಜಿಡ್ ಒಂಜಿ ಬಣಲೆ ಅಥವಾ ಬೋಗೋಣಿದೆ ತೊನ್ಲೆ ಐಟ್ಲವಂತೆ ನೈ ಕರಪಲೆ ಇತ್ತೆ ನೈ ಕರಾವನಗ ಎಣ್ಣೆ ಮೈಪ್ಲೆ ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಒರಿಜಿನ ನೀರುಳ್ಳಿಲ್ಲ ಪಾಡ್ದು ಲಾಯ್ಕ್ ಮಕ್ಪಲೆ ತುಲೆ ಇತ್ತೆ ಉಪ್ಪು ಹಣ್ಣಾಗ 1 ಕಿಲೋ ತಾತ ಅರಿಕ್ ಐನಿ ಎಲ್ಲಿಯ ಗೀಸೇಲ್ ಚಮಚದಾತ ಉಪ್ಪು ಆ ಪ್ರಕಾರ ನಮ್ಮ ಇನಿ 4 ಎಲ್ಲಿಯ ಗೀಸೇಲ್ ಚಮಚ ಉಪ್ಪು ಪಾಡೋದಿಲ್ಲ ಇತ್ತೆ ನಮ್ಮ ರಡ್ಡಿ ಎಲ್ಲಿ ಚಮಚದಾತ ಪಾಡುವ
ಐತೆ ನೀರುಳ್ಳಿ ಹದ ಬಾಡೊಂದು ಬನ್ನಗ ಗೇರು ಬೀಜ ಪಾಡ್ದ ಮಕ್ಕಳೇ ಒಂಜಿ ಪಂಡನ ಹಿರೇನ ರಡ್ಡು ಭಾಗ ಮಲ್ತದ ಮುಲ್ಪ ಪಾಡ್ಲೆ ಐತೆ ಕುಡಂಜಿ ಮರ್ಗಿಳಿ ಎತ್ತಿನ ಕಚ್ಪುದ ನೀರುಳ್ಳಿ ದಂಚಿ ಗಮನ ಪಾಡ್ಗ ಐತೆ ಮಂಜಲ್ ಪಾಡ್ಲೆ ಅಂಚನೆ ಟೊಮೆಟೊ ಬಾಡ್ಲೆ ಇದು ಕುಡಂಜಿ ರೇಂಜ್ ಹಿಡಿತಿನ ನೀರುಳ್ಳಿ ಲಾಯ್ ಕಂದಾತನ ಅಂಚನೆ ಗೇರು ಬೀಜಲ ಲಾಯ್ಕ್ ಕಾಯ್ದಂಡ ಇತ್ತೆ ಅರಿ ಪಾಡ್ಲೆ ಬಾಸ್ಮತಿ ಅರಿ ಪಾಡ್ಲೆ ಈ ಬಾಸ್ಮತಿ ಅರಿನ ಲಾಯ್ಕ್ ದೆಕ್ಕದ ನಮ್ಮ ಅರ್ಧ ಗಂಟೆ ನೀರಿಡ ನೆನೆರಿದಿತ್ತ ಇತ್ತೆ ಒರಿಜಿನ ರಡ್ಡಿ ಎಲ್ಲಿ ಚಮಚದಾತ ಉಪ್ಪಾಡ್ಲೆ ಒಟ್ಟಾರೆ ನಮ್ಮ ಅರಿಕ್ ನಾಲಿ ಎಲ್ಲಿಯ ಗೀಸ ಚಮಚದಾತ ಉಪ್ಪಾಡ್ದತುಲೆ ಇತ್ತೆ ದಮ್ ಮಲ್ಪೊಡ್ದುಂಬು ಸುರು ನಮ್ಮ ಅರಿನ ಶೇಕಡ 80 ಹಿಡಿದು ಸ್ವಲ್ಪ ದಾತ ಬೈಪಾವಡ ಹಾಪುಂಡು ಐಕ್ ಬೋಡಾದ ನಮ್ಮ ರಡ್ಡರೆ ಲೋಟದಾತ ಅರಿಕ್ 4 ಲೋಟದಾತ ನೀರು ಪಾಡ್ದ ಇತ್ತೆ ಹೊರ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ಬಿರಿಯಾನಿ ಮಲ್ಪನಾಗ ಅರಿನ ಗಡಿ ಗಡಿ ಮಿಕ್ಸ್ ಮಲ್ಪುನತ್ ನಮ್ಮ ಬಿರಿಯಾನಿ ಮಲ್ಪುನಿ ಸಜ್ಜಿಗೆ ಬಜಿಲತ್ ಇತ್ತೆ ಅರಿ ಇಂಚಲ ಬೇಯೊಂದು ಉಪ್ಪುಂಡತೆ ನಮ್ಮ ಕಚ್ಪುದಂಚಿ ಗಮನ ಪಾಡ್ಗ ಇತ್ತೆ ಅರಿದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದ ಲಾಯ್ಕ್ ಮಕ್ಕಳೆ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿದ ಪಜ್ಜಿ ಮುರಿ ಪೋವೊಂದು ಬನ್ನಗ ಸಣ್ಣ ಮುರ್ದಿತ್ತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪು ಬಿರ್ಕ್ಲೆ ಇತ್ತೆ ಸಣ್ಣ ಮುರ್ದಿತ್ತಿನ ಚಿತ್ತಿನ ಪುದೀನ ಬೆರ್ಕದ ಮಕ್ಕಳೇ ಇತ್ತೆ ಸಣ್ಣ ಮುರ್ದಿತ್ತಿನ ಚಿತ್ತಿನ ಕಾಮಂಚಿ ಬೆರ್ಕದ ಮಕ್ಕಳೇ ಇತ್ತೆ ಪುಡಿ ಮಸಾಲೆ ಪಾಡ್ಲೆ ಸುರುಕು ಜೀರಿಗೆದ ಪುಡಿ ಇತ್ತೆ ಕೊತ್ತಂಬರಿದ ಪುಡಿ ಪಾಡ್ಲೆ ಕೆಂಪಂಚಿದ ಪುಡಿ ಅಂಚನೆ ಗರಂ ಮಸಾಲೆದ ಪುಡಿ ಇತ್ತೆ ಬೆಂಜನ ಮೈಪ್ಲೆ ಬೆಂಜನ ಮೈಪನಗ ಮಾತ್ರ ಮತ್ತೊಂದು ಪ್ಲೆ ಇತ್ತಂತೆ ನೀರು ಪಾಡಾಪುಂಡು ಇತ್ತೆ ಬೇಯ್ಪದ ಕಾಯ ದೀತಿನ ಚಿತ್ತಿನ ತೆತ್ತಿ ಪಾಡ್ದ ಮಸಾಲೆಡ ಲಾಯ್ಕ್ ಕೋಟ್ ಮಲ್ಪ್ಲೆ ಇತ್ತೆ ಮಟನ್ದ ಲಕ್ಕತ್ ಕೋರ್ದ ಲಕ್ಕತ್ ತೆತ್ತಿದಾಲ ನೀರು ಬುಡುಪುಜಿ ಐಕ್ ಬೋಡಾದ ನಮ್ಮ ಒಂತೆ ನೀರು ಪಾಡೋಡಾಪುಂಡು ಇತ್ತೆ ತೂನಂತೆ ಕಡಿಮೆ ದೀದ ಅರಿತಂಚಿ ಗಮನ ಬಡ್ಗ ನನಲ್ಲವಂತೆ ಬೆಯ್ಯರೆ ಉಂಡು ಇತ್ತೆ ನುಪ್ಪು ಶೇಕಡ 70 ದಾತ ಬೈತುಪ್ಪನಗ ಪಂಡ ಒಂತೆ ಪಸತಾಂಶ ಉಪ್ಪನಗನೆ ಒಂತೆವೆನ ದೆತ್ತದ ತೆತ್ತಿದ ಕಚ್ಪುದ ಮಿತ ಪಾಡ್ಲೆ ಇತ್ತೆ ಕುಡಂಜಿ ಮರ್ಗಳಿತ್ತಿನ ರೇಂಜ್ ನುಪ್ಪು ಬೇಯೊಂದಿತ್ತಿನ ಚಿತ್ತಿನ ರೇಂಜ್ ಚಾಲೆ ಉಂಡು ಅವು ನೀರು ಸಂಪೂರ್ಣ ಆಜ ಮುಟ್ಟಲ ಬೇಯ್ಪಲೆ ಇತ್ತೆ ಬೆಚ್ಚ ನೀರಿಡ ಕಲಡ ದೀತಿನ ಚಿತ್ತಿನ ಕೇಸರಿದ ನೀರಿನ ಬಿರ್ಕ್ಲೆ ಇತ್ತೆ ಸಣ್ಣ ಮುರ್ದೀತಿನ ಚಿತ್ತಿನ ಕೊತ್ತಂಬರಿ ತೊಪ್ಪನ್ಲ ಬಿರ್ಕ್ಲೆ ಇತ್ತೆ ನೀರ್ದ ಪಸ ಸಂಪೂರ್ಣ ಆಜಿ ಬಕ್ಕ ನೊಪ್ಪುನ ದೆತ್ತದ ರಡ್ನೆ ಪದರ ಮಲ್ಪಲೆ ಇಂಚ ಮಲ್ಪನ ಉದ್ದೇಶ ದಾದ ಪಂಡ ಕಚ್ಪು ದೊಟ್ಟು ತಾಗದಿತ್ತಿನ ಚಿತ್ತಿನ ನುಪ್ಪು ದಮ್ ಮಲ್ಪನಗ ಬೈತು ಪೋರೆ ಬಲ್ಲಿ ಪಂಡದ
ಇತ್ತೆ ಒರಿದ್ನ ಕೇಸರಿದ ನೀರ್ಲಾ ಪಾಡ್ಲೆ. ಇತ್ತೆ ಒರಿದ್ನ ಕೊತ್ತಂಬರಿ ತುಪ್ಪನ್ಲಾ ಬಿರ್ಕ್ಲೆ. ಇತ್ತೆ ಮುಚ್ಚಲ ಪಾಡ್ದ 15 ನಿಮಿಷ ಇತ್ತಿನೇಡ್ ಕಡಿಮೆ ಪಂಡ ಸಿಮ್ಮಡ್ ದೀದ್ ಬೈಪಲೆ ಅಪಗ ಕಚ್ಪುದೊಟ್ಟು ಸಂಪರ್ಕೊಡಿತ್ತಿನ ನುಪ್ಪುಲ ಸಂಪೂರ್ಣ ಬೈಪುಂಡು ಅಂಚನೆ ಮಿತ್ತಿಡಿತ್ತಿನ ನುಪ್ಪುಲ ಸಂಪೂರ್ಣ ಬೈಪುಂಡು. ಹೇ ತೆತ್ತಿದ ದಮ್ ಬಿರಿಯಾನಿ ತಯಾರಾತಂಡ. ಈ ರೆಸಿಪಿ ನಿಕ್ಲೆ ಎಲ್ಲಡೆ ಖಂಡಿತ ಟ್ರೈ ಮಲ್ತುದು ನಮಕ್ ತೆರಿಪಾಲೆ ಎಂಚ ಆತಂಡ ಪಂಡದ ನೆಟ್ಟೆ 100 ಗ್ರಾಮ್ಸ್ಗೆ ಸುಮಾರು 137 ಕಿಲೋ ಕ್ಯಾಲರೀಸ್ ಉಂಡು. ಎಂಚಿನ ಕೊಡಲಾತ ರೆಸಿಪಿ ಕಲೆಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ ಮಲ್ಪನಗ ಬರೀಟಿ ಇತ್ತಿನ ಗಂಟೆದ ಚಿನ್ನ ಒತ್ತರಿ ಮರೆಪಡಿ ಅಪಗ ಏಪಲ ಪಸತೆವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚಿನ ದೋಸ್ತಿ ಎಲ್ಲ ಚಲ ಮಲ್ಪ್ಲೆ.